ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿತ್ತೆ ಗುಲಾಬ್ ಜಾಮೂನ್ ಮಲ್ತದೆ ತೂಲೆ. ಸ್ಪೆಷಲ್ ಉಂದು ಅಂಡ ಮಾರಿಗೋಲ್ಡ್ದ ಬಿಸ್ಕೆಟ್ದ ಮಾತೆರ್ಲ ಐತನೆ ಜಾಮೂನ್ದನೆ ಪೊಡಿತ್ತ ಮಲ್ಪಿರತ್ತೆ. ಯಾನ್ ಅಂಚನೆ ನೇತ ಮಲ್ತದೆ, ಬಿಸ್ಕೆಟ್ದ ಮಲ್ತದೆ, ಮಾರಿಗೋಲ್ಡ್ ಬಿಸ್ಕೆಟ್ದ. ಎನ್ನ ನೇಕ್ ಚಾನಲ್ಗೆ ನಿಕ್ಲೆ ಸಬ್ಸ್ಕ್ರೈಬ್ ಮಲ್ತುಜಿನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಇತ್ತೆ ಐಕ್ ಬೋಡಪಿನ ಸಾಮಾನು: ಒಂಜಿ ಪ್ಯಾಕೆಟ್ ದಾತ್ ಮಾರಿಗೋಲ್ಡ್ ಬಿಸ್ಕೆಟ್ ದೊತೊಂದೆ. ಬೊಕ್ಕ ಅಂಚೆನೆ ಒಂಜಿ ಕಪ್ ಮುಲ್ಪ ಸಕ್ಕರೆ ದೊತೊಂದೆ. ಬೊಕ್ಕ ಮುಲ್ಪ ಒಂತೆ ಏಲಕ್ಕಿದ ಪೊಡಿ ಉಂಡು, ಅವು ಸಕ್ಕರೆದ ಪಾಕೊಗು. ಬೊಕ್ಕ ಒಂಜಿ ನಾಲ್ದಾತ್ ಲವಂಗ ಉಂಡು, ಅವುಲ ಬೋಡು. ಬೊಕ್ಕ ಒಂಜಿ ಕಪ್ ಸಕ್ಕರೆಗೆ ಒಂಜಿ ಕಪ್ ದಾತ್ ನೀರು, ನೀರ್ಲ ದೊತೊಂದೆ. ಬೊಕ್ಕ ಅಂಚೆನೆ ಒಂಜಿ ಲೋಟೆದಾತ್ ಪೇರು ಲ ದೊತೊಂದೆ. ಬೊಕ್ಕ ಇತ್ತೆ ಈ ನೇನು ಬಿಸ್ಕೆಟ್ನ ಪೂರ ಯಾನ್ ಕಟ್ ಮಲ್ತುದು ನೇಟ್ ಮಿಕ್ಸಿ ಜಾರ್ಡ್ ಪೊಡಿ ಮಲ್ಪೆ. ಬೊಕ್ಕ ಯಾನ್ ಎಂಚ ಮಲ್ಪೆ ಅಂತ ತೂಲೆ. ಬೊಕ್ಕ ಒಂತೆ ಎಣ್ಣೆಲ ಬೋಡು ಕಾಯರೆ ತಕ್ಕ. ಇತ್ತೆ ಬಿಸ್ಕೆಟ್ನ ಪೂರ ಕಟ್ ಮಲ್ತದೆ. ನಾನು ಇತ್ತೆ ಮಿಕ್ಸಿ ಜಾರ್ಗ್ ಪಾಡ್ದು ಐನು ನೀರು ದಾಲ ಪಾಡೆರಿಜ್ಜಿ, ಅಂಚೆನೆ ಪೊಡಿ ಮಲ್ಪೆ. ಯಾನ್ ನೈಸ್ ಪೊಡಿ ಮಲ್ತುದಾಂಡು. ನಾನು ಇತ್ತೆ ನೀನು ಯಾನ್ ಮಿಕ್ಸ್ರ ಮಲ್ಪೆ ಪೇರು ಪಾಡ್ದು. ಇತ್ತೆ ಒಂತೆ ಪೇರು ಮೈತದು ಯಾನ್ ಈ ಪೊಡಿನ ಮಿಕ್ಸ್ರ ಮಲ್ಪುವೆ. ಕೈಟೆ ಮಿಕ್ಸ್ರ ಮಲ್ಪೊಡು, ಚಮಚೊಡತ್ತು. ನಂಕ್ ಉಂಡೆ ಬರ್ಪುನಾತ್ ಉಂದು ನಮ ಮಿಕ್ಸ್ರ ಮಲ್ತದು ಉಂಡೆಗ್ ಆಪುನಾತ್ ಗಟ್ಟಿ ಮಲ್ತುನ ಆಂಡ್. ಪೇರು ಮೈತದೆ ಇಂಚೆನೆ. ಇಂಚೆನೆ ಮಿಕ್ಸ್ರ ಮಲ್ತುದು ಈತ್ ಮಲ್ಲ ಇತ್ತೆ ಉಂಡೆ ಮಲ್ತುದು ಇಲೆ. ಬೊಕ ಎಲ್ಯ ಉಂಡೆ ಮಲ್ತುಂಡ ಆಂಡ್. ಬೊಕ ಕೈಕ್ ಒಂಚೂರು ಕೈಟ್ ಪತ್ತೊನೊಂದು ಇತ್ತ್ಂಡ ಒಂಜಿ ಚೂರು ಕೈಕ್ ತುಪ್ಪ ಪಾಡಿಯರ್ಂಡಲ ಆವು, ಎಣ್ಣೆ ಪಾಡಿಯರ್ಂಡಲ ಆವು ಎಲ್ಯ ಉಂಡೆ ಮಲ್ಪುನಗ. ನನ ಇತ್ತೆ ಯಾನ್ ಎಂಚ ಮಲ್ಪೆಂದ್ ತೂಲೆ. ಉಂಡೆ ಪೂರ ರೆಡಿ ಆಂಡ್. ಇಂಚೆನೆ ಒಂಜಿ ಚೂರು ಕೈಕ್ ತುಪ್ಪ, ಕೈಕ್ ಪತ್ತೊನೊಂದು ಇತ್ತ್ಂಡ ತುಪ್ಪಲ ಆಪುಂಡು, ಎಣ್ಣೆಲ ಆಪುಂಡು. ಒಂಚೂರು ಪೂಜಿ ಕೈಕ್ ಪೂಜಿದ ಇಂಚೆನೆ ಉಂಡೆ ಮಲ್ತುದು ದೀಲೆ. ಇತ್ತೆ ತೂಲೆ, ಬನಲೆಡ್ ಒಂಜಿ ಎಣ್ಣೆಲ ಕಾಯರೆ ದೀತೆ. ಎಡ್ಡೆ ಕಾಯ್ದುಂಡು. ಕಾಯ್ದಾನಗ ನಮ ಎಲ್ಯ ಮಲ್ಪೊಡು, ಸ್ಲೋ ಮನ್ಪೊಡು ಗ್ಯಾಸ್ನ್. ಒಂತೆ ಮಸ್ತ್ ನಮ ಪಾಡ್ಯರನಗ ಅಂಚೆನೆ ಪಾಡ್ದಾನಗ ಒಂತೆ ಪೊರ್ತು ಬೆಯ್ಯೊಡವು. ಪಂಡ ಮಸ್ತ್ ಮಲ್ಲ ದೀಂಡ ಆತ್ ಉಂದು ಆಪುಜಿ, ಕರಂಚುಡು. ಐಕ್ ಬೋಡಾದ್ ಮಸ್ತ್ ಸ್ಲೋ ದೀದ್ ಪಾಡೊಡು. ಇಂಚೆನೆ ಪಾಡ್ಯರ್ನ ಆಂಡ್ ಕಾಯರೆ. ಸೋಕು ಕಾಯ್ದುಂಡು. ಈತ್ ಕಾಯಿಂಡ ಏತಲ ಯಾವುಂಡು. ನಮ ಉಂದು ಆಯಕ ಎಲ್ಯಗೆ ದೀದ್ ಸುಮಾರು ಒಂತೆ ಪೊರ್ತು ಬೆಯ್ಯೊಡ. ಉಲಾಯಿ ಇದನ್ನ ಪಜ್ಜಿ ಉಪ್ಪುಂಡು. ಐಕ್ ಬೋಡಾದ್ ಗ್ಯಾಸ್ ಎಡ್ಡೆ ಕಾಯಕ ಎಣ್ಣೆ ಮೆಲ್ಲ ದೀಲೆ. ಇತ್ತೆ ಕುಡಲ ಪಾಡುವ ಇಂಚೆನೆ. ನಮ ಇತ್ತೆ ದುಂಬು ಸಕ್ಕರೆದ ಪಾಕ ಮಲ್ಪೊಡು. ಇತ್ತೆ ಗ್ಯಾಸ್ ಪೊತ್ತದು ಒಂಜಿ ಪಾತ್ರೆಲ ದೀತೆ. ಇತ್ತೆ ಯಾನ್ ಒಂಜಿ ಕಪ್ ಸಕ್ಕರೆನ್ ಐಕಿತ್ತೆ ಪಾಡ್ಯೆ. ಅಂಚನೆ ಇತ್ತೆ ಈ ಒಂಜಿ ಕಪ್ಪು ನೀರುಲ್ನ ಐಕ್ ಪಾಡುವೆ. ದುಂಬೆ ಪಾಕ ಮಲ್ತುದು ದೀಂಡ ಆಂಡ್. ಇತ್ತೆ ಒಂತೆ ಪಾಕ ಆವೊಡು, ಸೋಕು ಕೊದಿದು ಮಾತ. ಸಕ್ಕರೆದ ಪಾಕಲ ರೆಡಿ ಆವೊಂದು ಬತ್ತುಂಡು ತೂಲೆ. ದಪ್ಪ ಆವೊಂದು ಬತ್ತುಂಡು ಸಕ್ಕರೆದ ಪಾಕ. ಇತ್ತೆ ಐಕೆ ಈ ಲವಂಗಲ ಒಂತೆ ಏಲಕ್ಕಿಲ್ನ ಐಕ್ ಪಾಡುವೆ ಇಂಚೆನೆ. ನನ ಯಾವು ಈತ ಆಂಡ್. ನನ ಯಾವು, ನನ ಯಾನ್ ನೀನು ಜಾಗ್ ಬೇತೆ ತಿರ್ತ್ ದೀಪೆ ಯಾನ್. ನೇನು ಈತ್ ಏತಲ ಯಾವು ತೂಲೆ, ರೆಡಿ ಆಂಡ್ ನನ ಪಾಕ. ಪಾಕ ನಮ ದುಂಬೆ ಮಲ್ತುದು ದೀವೊಡು ಒಂತೆ ಚೌಲಿ ಆಯೆರೆ. ಉಂಡೆತ್ತೆ ಪೂರ ಎಣ್ಣೆಡ್ ಕಾಯ್ತುದು ಪೂರ ಆಂಡ್. ಈತ್ ಕಾಯಿಂಡ ಯಾವುಂಡು. ನನ ಇತ್ತೆ ಸಕ್ಕರೆದ ಪಾಕಲ ಮೂಲು ಉಂಡತೆ, ಐಕ್ ಇತ್ತೆ ಯಾನ್ ಪಾಡುವೆ. ಒಂತೆ ಬೆಚ್ಚನೆ ಬೋಡು ಪಾಕ, ಮಸ್ತ್ ಚೌಲಿ ಆಯೆರೆ. ಒಂತೆ ಬೆಚ್ಚ ಉಪ್ಪುನಗನೆ ನಮ ಇತ್ತೆ ಐಕ್ ಪಾಡೊಡು. ಇಂಚೆನೆ ಪಾಡ್ನ ಪಾಕೊಗು. ಅಂಚೆನೆ ಪಾಡ್ಲೆ. ಪಾಡ್ದ್ ಒಂಜಿ ಐಕ್ ಬಾಯಿ ಮುಚ್ಚಿದ್ ಒಂಜಿ 10 ನಿಮಿಷದಾತ್ ಪೊರ್ತು ಬುಡೊಡು. ಅಂಚೆನೆ ಬಾಯಿ ಮುಚ್ಚಿದ್ ಇಂಚೆನೆ ಒಂಜಿ ಬಾಯಿ ಮುಚ್ಚರ್ನ ಆಂಡ್. ಜಾಮೂನ್ ತುಲೆ ಮಸ್ತ್ ಲಾಯ್ಕ್ ಬೈದುಡು. ಯಾನ್ ಮಂತಿನಂಚಿನ ಈ ಜಾಮೂನು ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.